ಸೊಲ್ಮೆಲು ಯಾನು ಯಾನ್ ದಿನೋಲ ಪೋಪಿನ ಸಾದಿಡು ಎನ್ನ ಪಪ್ಪನ ಇಲ್ಲಾಡ್ದು ಮುಲ್ಕಿಗೆ ಪೋಪಿನ ಸಾದಿ ಉಂದು ತಾಜಿ ಅಂದ್ ಪಂಡ ಶಾಲೆ ಕಾಲೇಜಿಗೆ ಪೋತೀನಿ ಮುಂದೆ ತಾಜಿಡು ಪಂಡತೆ ಅಂಚ ಪೋಂದುಲ್ಲ ಯಾನು ಮನ್ಪೋನಿ ಕೋಡಾನೊಂಚು ಓದಿಯೆ ಮನೆದ ಪುಸ್ತಕಡು ನಮ್ಮ ಬಂಧು ಬರೀತೀರಿ ಚಿಂತೆ ಮುಪ್ಪು ಬಂದು ಇಂದೇ ಯಾನೊಂಜಿ ಕೇಣುವೆ ನಿಕಲೆಗ್ ತೂಲೆ ಈ ತಾಜಿಡು ಪೋನಗ ವಾ ಚಿಂತೆ ಬರ್ಪುಂಡಿ ತೂಲೆ ನಮ್ಮ ಪೂರ ಚಿಂತೆನು ಮದತದು ತುಲೆ ಹಾಂ ಒಂದೇಟು ತಾರೆ ಎತ್ತುಂಡು ಲಾಯ್ಕ್ ಬೈದುಂಡು ತಾರೆ ಎಂಕಲ ಒಂಜಿ ಇಂಚಿನ ಒಂಜಿ ನಡೋಡು ಅಂದ್ ಹಾಂ ತೈಕೇನುವೆ ಅಗಲೆಲ್ಲ ಪೋದು ದೂವ ಪೂರ ಎಂಕಲ್ನ ಕಕ್ಕು ಗುತ್ತದ ಒಕ್ಕೆಲ್ದ ಪಂಡ ಕಕ್ಕು ಗುತ್ತದ ನಿಜ ಆಗಿಲ್ಲ ಅಂಡ ಇತ್ತೆ ಬೇತೆ ಕಲಿಗೆ ಪೂರ ಆತುಂಡು ಅಂಡಲ ಮೋಕೆಡುಲ್ಲ ಸಹಾರ್ದು ಉಲ್ಲ ಹಾಂ ತಾದಿಡ್ ಪೋನಗ ಕೆರಂದು ಪೋಪೆ ಯಾನು ಎಂಚ ಉಲ್ಲಾರು ಪಂಡದು ಹಾಂ ನನ್ನ ಪಪ್ಪನ ಎಡ್ಡೆ ಗೊತ್ತೋಣಕ್ಲಿ ಎಡ್ಡೆ ಕೆಲಸ ಮಲ್ದೇರು ಎಂಚಾದು ಅವೇ ನಮ್ಮ ಜೀವನೋಡು ತುಲೆ ಒಂದು ತುಲೆ ಮುಲ್ಪ ಒಂದು ಕರವೀರ ಕಾಟು ತುಲೆ ಗಂಡು ಕೈ ಒಂದು ಎಂಚಿನ ತುರೆ ತೀರೆ ಹೆಂಗೋ ಗೊತ್ತಿಚ್ಚು ತೊಲೆ ಮಣೋಲಿ ಹಾಂ ತೇವ್ಲ ಉಂಡು ತೇವು ಮಣೋಲಿ ತೊಲೆ ಹೊರ ಕೊಡ್ತೀರು ಒಂದು ಎಡ್ಡೆ ಒಂಚಿ ಕಂಗಕ್ಕೆ ಬಿಡ್ತೀರು ಒಂದು ಪೂರ ಮಾತ ಕಡೆ ಇಟ್ಲ ಉಂಡು ಯಾನು ಎನ್ನ ತಾದಿ ಪನ್ಪಿನಿ ಎಂಕ್ ಮುಲ್ಪ ಪೋನಾಗ ಮಸ್ತ್ ಖುಷಿ ಆಪುಂಡು ತುಲೆ ದುಮ್ಮ ಎಂಕುಲು ಯಾನು ವಿಜ್ಞಾನ ವಿದ್ಯಾರ್ಥಿ ಅಂಚ ಪಿ ಯು ಸಿ ಹಿಡ್ದು ಬಿ ಎಸ್ ಸಿ ಮುಟ್ಟ ಎಂಕುಲು ಪೂರ ತೈತುದು ತೂವೊಂದು ಪೋಪುನಿ ಉಂದು ನೇತ ಪರಿವಾರ ಓವು A C A A C A Puli A C A ಬಸಳೆ C A ಒಕ್ಕ ಒಂದು ಎ ಸಿ ಎ ಐಕ್ ಸೇರ್ಸವು ಒಕ್ಕ ತಮಾಷೆ ಅಂಚ ತುಲೆ ದಾಸವಾಳ ಹಾಂ ಮುಲ್ಪ ಒಂಜಿ ತಾಜಿ ಲಾಯ್ಕ್ ಮಲ್ದೇರು ಇನಿ ಮಾತ ಒಂದು ಮಣ್ಣು ಪಾಡ್ದು ಜಲ್ಲಿ ಪಾಡ್ದು ಲಾಯ್ಕ್ ಮಲ್ತೊಂದುಲ್ಲೆರ್ ಅಂದ್ ಪ್ರತಿ ಒಂಜಿ ಕ್ಷೇತ್ರಡು ಅಲ್ಪದ ಪಂಚಾಯತ್ ಅಧ್ಯಕ್ಷ ಆವಡ್ ಕೆಲಸ ಮಲ್ಪುನಕುಲು ಆವಡ್ ಎಡ್ಡೆ ಕೆಲಸ ಮಲ್ತಂಡ ಊರು ಎಡ್ಡೆ ಆಪುಂಡು ನಮ ಪೂರ ಅವೇನು ಪೂರ ಆಲೋಚನೆ ಮಲ್ಪುಕ ಏರ್ ನಂಕ ದಾದ ಪನ್ಪೆರ್ ಎಂಚಿನ ಪನ್ಪೆರ್ ಅವು ದಾಯೆಗ್ ಬೊಕ ನಮ ನಿಕುಲು ಅಂಚ ಮಲ್ಪುಲೆ ನಿಕುಲು ಇಂಚ ಮಲ್ಪುಲೆ ಪಂಡ ಇತ್ತೆ ಯಾನ್ಲಾತೆ ಸತಿ ಪನೊಂದಿತ್ತೆ ಎಂಕಾಂಡ್ ಜನಕುಲು ಮಲ್ಪುಜೆರ್ ಪೊಕ್ಕಡೆ ಜಿಡ್ಲ ಪನೊಡು ದಾಯೆಗ್ ಅಕಲ್ನ ಅಕಲ್ನ ಒಂಜಿ ಒಂದು ವ್ಯಕ್ತಿತ್ವ ಉಪ್ಪುಂಡು ಅವೇನು ಪತ್ತೊಂದು ಪೋಪೆರ್ ತೊಲೆ ಒಂದು ಇಂಚಿ ಪೋಂಡ ಬೊಕ್ಕೊಂಜಿ ಸಾದಿ ಪೋಪುಂಡು ಬಾನೊಟ್ಟು ಬಂದು ಹಾಂ ಒಂದು ಎಂಕಲ್ನ ಸಂಘದ ಅಂಗಡಿ ಒಂದು ಯಾಂಕುಲು ಶಾಲೆಡ್ ಪೋನ ಕಾಲೇಜಿಗೆ ಪೋನಾಗ ಮುಲ್ಪ ಒಂಜಿ ಇಲ್ಲು ಇತ್ತುಂಡು ಅಲ್ಪ ಲಂಚನೆ ಮುಲ್ಪದಕುಲೆನ್ ಪಾತೆರ್ಪಾದ್ ಪೋಪುನಿ ಯಾನ್ ತೂಲೆ ಜಲ್ವೆ ಪೊರ್ಲು ಮಲ್ದೆರ್ ತೂಲೆ ಮುಲ್ಪ ಪೂರ ತೋಟೊಡು ತಾರಾಯಿ ಬೂರ್ದುಂಡು ರಿಕ್ಷಾ ಬತ್ತಂಡ ಯಾನ್ ಪತ್ತೊಂದು ಪೋಪೆ ಇತ್ತೆ ಆದನಟ ಪಾತೆರ್ವೆ ಯಾನ್ ಮುಲ್ಪ ಪೋಪುನಿ ದಾಯೆ ಪಂಡ ಪೋಪಿನ ರಿಕ್ಷಾ ತಿಕ್ಕೊಂಡು ನಾನು 10 ರೂಪಾಯಿ 20 ರೂಪಾಯಿ ಪತ್ತೊಂದು ಪೋಪೆ ಇಜ್ಜಿಡ ಇಲ್ಲಡ್ ಮುಟ್ಟ ಬತ್ತಂಡ 150 180 ರೂಪಾಯಿಗೆ ಎತ್ತೊನುವೆರ್ ಹಾಂ ಸಾಮಾನ್ದಾಲ ಇತ್ತುಂಡ ಯಾನು ಇಲ್ಲ ಮುಟ್ಟ ಪೋಪೆ ಇಜ್ಜಿಡ ಇಂಚೆನೆ ನಡ್ತೊಂದು ಪೋಪೆ ತೂಲೆ ಒಂದು ಮೇರಿ ಬಾಯಿನ ಇಲ್ಲ ತೂಲೆ ಬೂರ್ದು ಏರ್ಲ ಇಚ್ಚೇರು ತುಪ್ಪಿನಕುಲು ಇಚ್ಚೇರು ಒಂದು ಎಂಕಲ್ನ ಸಿಂಗ್ ಎಂಕಲ್ನ ದುಂಬಿತ್ತೋಲು ಮೇಬುಲ್ ಪಂದ ಕಲ್ನ ಇಲ್ಲ ತೂಲೆ ರಥಗಂಧಿ ಯಾನ್ ಪನ್ಪಿನಿ ಇತ್ತೆ ಪಂಡ ನಮಕ್ ಏತು ಚಿಂತೆಪ್ಪಾಡು ಏತು ಕಷ್ಟಪಡು ಈ ಗಿಡ ಮರನ ತೂನಗ ಪೂರ ಮರ ತೂಪು ಸತ್ಯವಂತ ಯಾನಿತ್ತೆ ಊರುಡು ಈತು ತಿಂಗಳು ಉಲ್ಲೆ ಹಾಂ ಎಂಕ್ ಹಾಂ ಅಂತೆ ಬಂಗ ಆಪುಂಡು ಅಲ್ಪ ಆತು ವರ್ಷ ಇತ್ತದು ಮೂಲು ಬತ್ತದು ಕಾಡು ನಾಡು ತೋಟ ತಿರುಗುನಾಗ ಒಂಚೂರು ಬಂಗ ಆಪುಂಡು ಆಂಡ ಖುಷಿ ಉಂಡು ನಂಗೆ ಜರ್ಮನಿ ದಾಲ ಎನ್ನುಜ್ಜಿ ಒಂಜಿ ಮಾತ್ರ ಎನ್ನು ನಾಟಿಲ್ ತಗೊಂಡು ಅದೇ ಅಂಚೆನೆ ಒಂಚೂರು ಪೊರ್ತು ನಿಕಲ್ಡಪ್ಪ ಪೋದು ಬರ್ಪೆ ನನ್ನ ಪೋಪೆ ನಾನು ಒಂತೆ ಸಾಧ್ಯ ಉಂಡು ಮುಲ್ಪ ಒಂಜಿ ಪೋಸ್ಟ್ ಆಫೀಸ್ ಅಂಚೆ ಕಚೇರಿ ಅಂದು ಅಂಚೆ ಕಚೇರಿ ನಾನು ಆಯ್ನಾತ್ ತುಳು ಗಲಸಿಗ ಪಂಡು ತುಲೆ ಅಂತುಲೆ ಒಂದು ಪೂರ ಕಾಟ್ ಆಂಡಲ ಪರಿಸರ ಪಂಡ ಒಂಜಿ ಮುಲ್ಪ ಪೂರ ತೋಟನೆ ತಾರೆ ತೋಟ ಹೆಚ್ಚ ಮುಲ್ಪ ತುಲೆ ಅವು ತುದೆ ಬರಿ ಅವು ಶಾಂಭವಿಗೂ ಸೇರುಂಡು ಹಾಂ ಉಂಟು ಮುಲ್ಪ ತುಲೆ ಮಲ್ಲ ಗುಯಲು ಮುಲ್ಪ ಒಂಜಿ ಮುಲ್ಪ ಹೆಚ್ಚಾದ ನಮ್ಮ ಕಿರ್ಸಂದ ಕುಲುಪ್ಪುನು ಹೆಚ್ಚಾದ ತುಲೆ ಮುಲ್ಪ ಒಂಜಿ ಏಡು ಏಡ ಕುರಿ ಹೆಂಗೆ ಕೊತ್ತಿಚ್ಚಿ ಏಡ ತುಲೆ ನಾನೇ ಅಂಜೋಲ್ಲ ಓ ಒಂದು ಪೂರ ದಾಯಿ ತಿನ್ಪುನಿ ಹಾಂ ನಡೆದಿತ್ತೀನತ್ತ ಅಲ್ಲ ಅಲ್ಲ ನಾವಿಲ್ಲ ಚಕ್ರೆ ಚಕ್ರ ಎಂಚಲ್ಲ ಎಡ್ಡೆ ಕೆಲಸ ಏನೋ ಪಪ್ಪನ ಕಾಲೊಡ್ದು ಉಂಚಿ ಎಡ್ಡೆ ಪಂಡ ಎಂಚಿನಿ ಗೊತ್ತುಂಡಿ ಮರತ ಕಾಬಾಟಿ ನಿಕಲಿ ಎಂಚಿನ ಬೋಡು ಪೂರ ಆಯ್ ಮಲ್ಪಿ ಮರತ ಕೆಲಸ ತುಲೆ ಮುಲ್ಪನೆ ಅನ್ನ ಕಾರ್ಯಕಾರಿ ರಾಲ್ಲ ಮಾಡುದು ಇಜ್ಜಪ್ಪ ಯಾರು ಮುಂದೆ ಫೇಸ್ಬುಕ್ ಮಾಡು ಎಂಜ ಮಾಡ್ತದ ಕೋಟ ಮುಂಚಾವ ತಾರ ತಾರ ಎಂಜಿನ ತಾರ ಮಾಡ್ತೀನಿ ಎಂಜಿನ ಟೊಪ್ಪಿ ಕೊರ್ಪೆ ಎಂಜಿ ಚಕ್ರಧಾರೆ ಅನ್ಪುದಾರೆ ಬೇರೆನ ಯಾನೆ ಆಯಮ್ಮೆಂದೆ ಬಂತೀನಿ ಬೇಜಾರು ಮಲ್ಪೊಡ್ಚಿ ಮುಂದೆ ಎಂಕಲ್ನ ಅಂಚೆ ಕಚೇರಿ ತುಲೆ ತುಂಬ ಎನ್ನ ಪಪ್ಪ ಮುಲ್ಪ ಪತ್ತದ ಕುಲ್ಲುನು ಹಾಂ ಮಾತ್ರೆಗಳ ಬಾರಿ ಮೋಕೆ ಕೈಯನ್ ಪೋಪಾಯ್ತೊಲ್ಲೆ.